ಮಾತೆರೆಗ್ಲ ಸೊಲ್ಮೆಲು ಯಾನ ನಿಕ್ಲೆನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ಇನಿ ಯಾನು ಎನ್ನ ಡೈಲಿ ರುಟೀನ್ದ ಒಂಜಿ ಕಿನ್ನ ವ್ಲಾಗ್ ಮಲ್ತೊಂದುಲ್ಲೆ. ಸುರುಕು ಕಾಂಡಲಕ್ಕದು ಕಿಚನ್ ಪೂರ ಕ್ಲೀನ್ ಮಲ್ತದು, ದುಮ್ನಾನಿದ ಬಾಜುನನ್ ಪೂರ ಲಾಯ್ಕ್ ಮಲ್ತದು ಕ್ಲೀನ್ ಮಲ್ತದು. ಆಯ್ಡ್ ಬಕ್ಕ ಯಾನು ಬೆಚ್ಚ ನೀರು ಮಲ್ಪೆ, ಫಸ್ಟ್ ಮಲ್ಪುನೆ ಯಾನು ಬೆಚ್ಚ ನೀರು, ಅವೇನು ಬೆಚ್ಚ ನೀರು ಮಲ್ತದು ಥರ್ಮಸ್ಗ್ ಫ್ಲಾಸ್ಕ್ ಪೂರ ಪಾಡ್ದಿಪ್ಪೆ. ಆಯ್ಡ್ ಬಕ್ಕ ನಮಕ್ ಇಡೀ ದಿನ ಅವು ನೀರು ಪರೊಂದುಪ್ಪುಲಿ ಕೂಡ ಕೂಡ ಬೆಚ್ಚ ಮಲ್ಪುನ ಒಂಜಿ ಬೇಲೆ ಒರಿಯುಡು. ಆಯ್ಡ್ ಬಕ್ಕ ಯಾನು ಒಂದು ಹಾರ್ಲಿಕ್ಸ್ ಮಲ್ತದು, ಹಾರ್ಲಿಕ್ಸ್ ಎಲ್ಲ ಪರ್ದು ಬೊಕ್ಕ ಗಿಡಕ್ಕೂ ನೀರು ಬುಡ್ರೆಗಿತ್ತುಂಡು. ಅಂಚ ಯಾನು ಗಿಡಕ್ಕೂ ನೀರು ಬುಡ್ರೆಗಂದು ಪೋಯೆ ಎಂಕಲ್ನ ದಾಲ ಮಲ್ಲ ಒಂದು ಗಾರ್ಡನ್ ಅತ್ತು ಖಾಲಿ ಬಾರದ ಒಂಜಿ ಗಿಡ ಉಂಡು. ಆಯ್ಡ್ ಬಕ್ಕ ಕರ್ಮುದ ಉಂಡು, ಆಯ್ಡ್ ಬಕ್ಕ ಒಂದು ಬೇವಿನ ಎಲೆ ಪನ್ಪತಿ ಐತ ಒಂಜಿ ಗಿಡ ಉಂಡು. ನನ್ನ ಮಲ್ಲ ಗಾರ್ಡನ್ ಮಿನಿ ಮಲ್ತೆಡ್ ಎಂಕಲ್ನ ಜಾಗಲ ಕಮ್ಮಿ ಉಂಡು, ಮಲ್ಲ ಗಾರ್ಡನ್ ಮಲ್ತೆದ ಐತಲ ಒಂಜಿ ಯಾನು ವಿಡಿಯೋನ್ ಪಾಡ್ವೆ. ಆಯ್ಡ್ ಬಕ್ಕ ಅನ್ಪೋದು ಎನ್ನ ಫೇಸ್ ವಾಶ್ ಮಲ್ಪೆರೆಗಂದು ಪೋಯೆ ಇಂಕ ಫೇಸ್ ಮಸ್ತ್ ಎಲರ್ಜಿ ಲೆಕ್ಕ ಆತು ನಾವು ಏನಂದೆ ಗೊತ್ತಿಜಿ ಐಕೆ ಡಾಕ್ಟರ್ ಸನತ್ರ ಉಡುಪಿದ ಅರ್ಡ ಟ್ರೀಟ್ಮೆಂಟ್ ಗೆತ್ತೊಂದುಲ್ಲೆ. ಆಯ್ಡ್ ಬಕ್ಕ ಆರೆ ಇಂಕ ಒಂಜಿ ಫೇಸ್ ವಾಶ್ ಕೊಡ್ತೇವೆ. ಅವೇನು ಫೇಸ್ ವಾಶ್ ಪಾಡ್ದು ದೆಕ್ಕದು 10 ನಿಮಿಷ ಬಕ್ಕ ಇನ್ನೊಂಜಿ ಜೆಲ್ ಪಾಡ್ರೆಗುಂಡು. ಜೆಲ್ ಪಾಡ್ದೆ ಬಕ್ಕ ಒಂದು ಬ್ರೇಕ್ಫಾಸ್ಟ್ ಮಲ್ತದ ಬೊಕ್ಕ ಅವು ವಿಟಮಿನ್ ಟ್ಯಾಬ್ಲೆಟ್ ಒಂಜಿ ಉಂಡು. ಆಯ್ಡ್ ಬಕ್ಕ ಪಿದೈ ಪೋಪಾಡ ಸನ್ಸ್ಕ್ರೀಮ್ಲ ಕೊಡ್ತೇರು. ಆಯ್ಡ್ ಬಕ್ಕ ರಾತ್ರಿಗೆ ಜೆಪ್ಪನ ಪೂಜೆರಿಗೆ ಒಂಜಿ ಜೆಲ್ಲೆಲ್ಲ ಕೊಡ್ತೇರು. ಆತು ಪೊರ್ತವನಗ ಚೂರು ಬಡ ಅಂಡು ಬಡ ಏನೈಕ್ ಎಂಕ್ ಹಿಮೋಗ್ಲೋಬಿನ್ದ ಒಂಚೂರು ತೊಂದರೆಲ್ಲ ಉಂಡು. ಅಂಚ ಅದು ಪನಗ ಏನು ಕ್ಯಾರೆಟ್ದ ಚೂಲಿಗೆ ಎತ್ತದು ಲಾಯ್ಕಡೆ ಕ್ಯಾರೆಟನ್ನು ತಿಂಡೆ. ಆತು ಪೊರ್ತವನಗ ಎಂಕಲ್ನ ಕಪ್ಪೆಟ್ಟು ಗರಡಿದ ಕೋಲ ಆದಿತ್ತಂಡು. ಕೋಲದ ಬೆರಿಕ್ ಮಾರಿ ಉಪ್ಪುಂಡು, ಮಾರಿಗೆ ಬೋಡಾದು ಅವು ದೋಲು ಮಲ್ಪುನಗ್ಲು ಬರ್ಪೇರು ಇಲ್ಲ ಇಲ್ಲಗ್. ಅಂಚಾದ್ ಅವೇನ್ಕೇನೋ ಒಂದು ಕುಲಿಯ ನಿಕ್ಕೆಲ್ಲ ಕೇನ್ಲೆ ಬಾರಿ ಎಡ್ಡೆ ಆಪುಂಡು ಕೇಂದ್ರಿಗೆ ಅವು. ಆತು ಪೊರ್ತವನಗ ಎಂಕ್ ಜೋರ್ ಬಡ ಒಂದಿತ್ತನು ಬಯ್ಯಾಗ ಒಂಜಿ ಇವೆಂಟ್ ಪೋರಗಿತ್ತನು ಇಲ್ಲ ಡಿಯರ್ಲ ಇಜ್ಜರ ಅಂಚಾದ್ ದಾಲ ಮಲ್ಪುನ್ ಬೊರ್ಚಿ ಪಂದದು ಯಾನು ಫುಡ್ಡುನು ಮಧ್ಯಾಹ್ನದ ಒಣಸನು ಆರ್ಡ್ರ್ ಮಲ್ತೆ. ಚಿಕನ್ ಬಿರಿಯಾನಿ ಹಾಫ್ ಪ್ಲೇಟ್ ಆರ್ಡ್ರ್ ಮಲ್ತೆ ಚಾವಡಿಡು ಅಂಬಲ್ಪಾಡಿಡು ಚಾವಡಿ ರೆಸ್ಟೋರೆಂಟ್ ಉಂಡತೆ ಅಲ್ಪ ಅಗುಲ್ ಪಂಡೇರು 350 ಇಡ್ದು ಕಮ್ಮಿ ಎಂಕಲ್ ಹೋಮ್ ಡೆಲಿವರಿ ಕೊರ್ಪು ಜನ್ ಬಕ್ಕೆ ರಿಕ್ವೆಸ್ಟ್ ಮಲ್ತೀನಿ ಮೇಡಮ್ ಪಂಡೇರು ಓಕೆ ಮೇಡಮ್ ಅಂಚನ ಕೊರ್ಪಂದು ಅವು ಬಿರಿಯಾನಿ ಲಾಯ್ಕಿತ್ತುಂಡು. ಎಡೆ ಜ್ಯೂಸಿ ಆದಿತ್ತನು ಚಿಕನ್ ಬೊಕ್ಕ ರಾಯ್ತಾ ಅವಡು ಐತ ಗ್ರೇವಿ ಅವಡು ಬಾರಿ ಶೋಕಿತ್ತನು. ಅಂಚ ಬಿರಿಯಾನಿ ಲಾಯ್ಕಡೆ ತಿಂದದು ಬೊಕ ಯಾನು ಇವೆಂಟ್ ಬಯ್ಯಾಗ ಇವೆಂಟ್ ಉಂಡು ಮಾಡಿದೆ ಬರ್ತ್ಡೇ ಇವೆಂಟ್ ಐತ ಪ್ಲ್ಯಾನ್ ಮಲ್ಪೆರೆ ಕುಲಿಯೆ. ಯಾನು ಎಂಚ ಪ್ಲ್ಯಾನ್ ಮಲ್ಪೆ ಅಂದು ಪಂಡ ಒಂಜಿ ಡೈರಿಗೆ ತೊಂದು ಐಟ್ ಬರೆಪೆ ಸೀಕ್ವೆನ್ಸ್ ಎಂಚ ಒಪ್ಪುಂಡು ಪಂಡದು. ಆಯ್ಡ್ ಬಕ್ಕ ಪೊರ್ಲುಡೆ ಪಿದಡೊಂದು ಸುರತ್ ಕಲ್ಡ್ ಲಯನ್ಸ್ ಕ್ಲಬ್ಡ್ ಈ ಒಂಜಿ ಇವೆಂಟ್ ಇತ್ತೀನಿ ಬರ್ತ್ಡೇ ಆಫ್ ಮಾಯ್ರಾ. ಎಂಕ್ ಖುಷಿ ಆಂಡ್ ಮಸ್ತ್ ಆ ಬಾಲ್ಯದ ಬರ್ತ್ಡೇ ಇತ್ತುಂಡು. ಅಂಚ ಇವೆಂಟ್ ಬಾರಿ ಶೋ ಕುಡೆ ಆಂಡ್ ಡೆಕೋರೇಷನ್ಸ್ ಪೂರ ಲಾಯ್ಕ್ ಇತ್ತುಂಡು ಬೊಕ್ಕ ಆಡಿಯನ್ಸ್ಲ ಬಾರಿ ಎಡ್ಡೆ ಇತ್ತೆರ್. ಆಯ್ಡ್ ಬಕ್ಕ ಎಂಕುಲು ಸೀದಾ ಅಲ್ತಿರ್ದು ಇಲ್ಲಗ್ ಬತ್ತ.